ಸಾಮಾನ್ಯವಾದ ನಮ್ಮ ಕುಟ್ಲದ ದಕ್ಕೆಗೆ ಮೀನು ಕೊನೆಯಾರೆ ಮೀನು ತುಯ್ಯಾರ ಮಾತ ಬರ್ಪ ಅಂಡ್ ಇನ್ನಿ ಒಂಜಿ ವ್ಯಕ್ತಿನ ಪಿರಾವಡಿ ಎಂಕುಲು ಬೈದಿನಿ ಆ ವ್ಯಕ್ತಿ ಏರು ಅತ್ತು ನಾನು ಈ ಕುಟ್ಲದ ಒಂಜಾತ ರೋಡ್ ಸೈಡ್ ಇಡಾರ್ದು ಆದ ಮಲ್ಪೇರು ಅಂಡ್ ಮಾತೆಲ್ಲ ಈ ವಿಡಿಯೋ ನಿಕ್ಲೆ ತೋರಿಸ್ಪವ ಬಲೆ ಎಂಕಲ್ ನೋಟಿ ಕಡೆ ಮುಟ್ಟಲ್ಲ ತೋರಿ ಅಣ್ಣ ಮುಲ್ಪ ರಜನೆ ಕೇಪಲ್ಲ ಪರ್ಮನೆಂಟ್ ಮುಲ್ಪ ಕಾರಂಜಿ ಉಪ್ಪು ಬಾರ್ದು ಅರ್ನ ಜೋಕ್ಲೆ ದೂಪುನ ಮುಲ್ಪಲ ಆತೇನ ಆಯಲುಂಡು ನನಲ ಉಲ್ಲ ಎದುರುಡು ನನಲ ಉಲ್ಲ ಓಲಿ ಏಪಲ ಮಿತ್ತೆ ಉಪ್ಪುದ ಬೆಲಾಕ್ಲೆ ಗೊತ್ತುಂಡು ಬಡವದ ಬಿಲೆ ಗೊತ್ತುಂಡು ಎಂಕ್ ಬಡವದ ಬಿಲೆ ಗೊತ್ತುಂಡು ಐಕೆ ಅನುಭವಿಸೋಂಗಿ ನಿಂದು ಬೇಲೆ 26 ವರ್ಷ ಎನ್ನ ಜಿಂದಗೀದ 48 ವರ್ಷ ಉಂಡು ಎಂಕ್ ಎನ್ನ ಜೀವನದ ಯಾನ್ 26 ವರ್ಷ ಬೀದಿ ಪ್ರಾಣಿಲೆಗು ಕೊಟ್ಟೆ ಗೂವೆಲ್ ರೆಸ್ಕ್ಯೂ ಅವಾರ್ಡ್ ಇತೀರ್ ಪನ್ಪರ್ ತುಲೆ ಎನ್ನ ಕೈ ತುಲೆ ಪೂರ ಗಾಯ ಇರೇಗು ತು ಪೂರ ನಾಯಿ ಚುಚ್ಚಿದಿನ ರೆಸ್ಕ್ಯೂಗು ತು ಪೂರ ಇನ್ನೊಟ್ಟು ಒಂಜಿ ಕಾಂಡೆಡ್ದು ರಾತ್ರ ಮುಟ್ಟ ಏತ ನಾಯಿಲೆಗೆ ಇರ್ತೀನಿ ಪವರ್ ಯಾನ್ ಒಂಜಿ ಎನ್ನ ಇಡೀ ಫೀಡಿಂಗ್ ಲೆಕ್ಕ ಪಂಡ ಜಾಸ್ತಿ ಏನುದು ಮಿನಿಮಮ್ ಉಳ್ಳನೆ ದಿನಕ್ಕೂ ಇಂಚಿನ ಟೋಟಲ್ 14 ಬಕೆಟ್ ಅಪ್ಪ 14 ಬಕೆಟ್ ದಿನಕ್ಕೆ ಆತು ನುಪ್ಪು ಇಲ್ಲೇಡ್ಬೇಕು ಇತ್ತೆ ಯಾನ್ ಟೋಟಲ್ ಇರೇಗ ಮೂಜಿ ಬಕೆಟ್ ಕಂತಿಲ್ಲ ಕಂಡ ಅರ್ಧ ತೊಟ್ಟೆಡ್ ಕಂದಿತ್ತೆ ಮೂಜಿ ಬಕೆಟ್ ಕಂತೆ ನಾನು ಒರ್ಬ 10 ಬಕೆಟ್ ಉಂಡಿಲ್ಲ ಏಳ್ನದು ನಾಯಿಲ್ಲ ಇರೇ ಪ್ರತಿ ನಾಯಿದಲ್ಲ ಹುರ್ತಪ್ಪು ಪೂರ ಒಂಜಿ ನಾಯಿ ಬತ್ತಿಜಿನೇ ಗೊತ್ತಪ್ಪು ನೋವು ನಾ ಬೈದಿಜಿ ಓ ಏರಿಯಾದ ಓ ನಾಯಿಜಿ ಹೆಂಗ್ ಗೊತ್ತಪ್ಪು